ಕಟಪಾಡಿ ರಿಕ್ಷಾ ಚಾಲಕನೋರ್ವ ತನ್ನ ರಿಕ್ಷಾವನ್ನ ವಿಶೇಷವಾಗಿ ಅಲಂಕರಿಸಿ ದೀಪಾವಳಿ ಸಂಭ್ರಮಾಚರಣೆಯಲ್ಲಿ ತೊಡಗಿಸಿರುವುದು. ಸತತ 7 ವರ್ಷಗಳಿಂದ ಕಟಪಾಡಿಯ ಜಯಕರ ಕುಂದಾರ್ ತನ್ನ ರಿಕ್ಷಾವನ್ನ ತಳಿರು ತೋರಣದಿಂದ ಸಿಂಗರಿಸಿ ಹೂವು ಹಾಕಿ ಬಲೂನು ಕಟ್ಟಿ ಎಲ್ಲೆಡೆ ದೀಪಾವಳಿ ಸಂಭ್ರಮ ವ್ಯಕ್ತಪಡಿಸುವ ಜೊತೆಗೆ ರಿಕ್ಷಾದ ಮುಂಭಾಗದಲ್ಲಿ ರಿಕ್ಷಾಕ್ಕೆ ಮಾಸ್ಕ್ ಧರಿಸುವ ಮೂಲಕ ಹಬ್ಬದ ಸಂಭ್ರಮಾಚರಣೆ ಸಂದರ್ಭ ಕೊರೋನಾ ಮರೆಯದಿರಿ ಎಂಬ ಜಾಗೃತಿ ಮೂಡಿಸುವ ಜೊತೆಗೆ ಉಚಿತವಾಗಿ ಮಾಸ್ಕ್ ಕೂಡ ವಿತರಿಸಿ ದೀಪಾವಳಿ ಮತ್ತು ಕೊರೋನಾ ಜಾಗೃತಿ ಮೂಡಿಸಿ ನೋಡುಗರಲ್ಲಿ ಅಚ್ಚರಿ ಮೂಡಿಸಿದ್ದಾರೆ. ಕಳೆದ ವರ್ಷ ಲಾಕ್ಡೌನ್ನಿಂದಾಗಿ ಮನೆಯಿಂದ ಹೊರಗೆ ಬಾರದ ಚಿನ್ನರಮ್ಮನ ಗೆದ್ದ ಆಟೋ ರಾಜ ಜಯಕರ್ ಕುಂದರ್ ಕಟಪಾಡಿಯ ರಿಕ್ಷಾ ಚಾಲಕ ಕಳೆದ ಬಾರಿ ಆಟೋ ರಿಕ್ಷಾ ಬೆಲೂನ್ಗಳನ್ನು ಕಟ್ಟಿ ತನ್ನ ಆಟೋವನ್ನು ಸಿಂಗರಿಸಿ ಕಟಪಾಡಿ ಪರಿಸರದಲ್ಲಿ ಹೋರಾಟ ನಡೆಸಿದ್ದ. ಈ ಬಾರಿ ಒಂದು ಹೆಜ್ಜೆ ಮುಂದೆ ತನ್ನ ಆಟೋ ರಿಕ್ಷಾಕ್ಕೆ ಮಾಸ್ಕ್ ಕಟ್ಟಿ ಕಟಪಾಡಿ ಉದ್ಯಾವರ ಪರಿಸರ ಓಡಾಟ ನಡೆಸುವ ಜಯಕರ್ ಎಲ್ಲರಿಗೂ ಉಚಿತ ಮಾಸ್ಕ್ ನೀಡ್ತಾ ಇದ್ದಾರೆ. ಹಬ್ಬ ಹರಿದಿನಗಳಲ್ಲಿ ಮೈಮರೆತು ಓಡಾಟ ಮಾಡುವುದು ಸರಿಯಲ್ಲ. ಎಲ್ಲ ಕಾಯಿಲೆಗಳ ಬಗ್ಗೆ ಜಾಗೃತಿಯಿಂದ ಇರುವುದು ಒಳ್ಳೆಯದು. ಜನ ಸೇರುವ ಸ್ಥಳಗಳಲ್ಲಿ ಮಾಸ್ಕ್ ಹಾಕಿಕೊಂಡ್ರೆ ಉತ್ತಮ. ಜನರ ಜೀವದ ಜೊತೆ ಚೆಲ್ಲಾಟ ಆಡುವುದು ಸರಿಯಲ್ಲ. ಈಗಾಗಲೇ ಸಾಕಷ್ಟು ಪಾಠ ಕಲ್ತಿದ್ದೇವೆ. ಇನ್ನು ಮುಂದಿನ ದಿನಗಳಲ್ಲಾದರೂ ಕೂಡ ಎಚ್ಚರದಿಂದ ಇರೋಣ ಎಂಬ ಮಾತು ಜಯಕರ್ ಸುಂದರ ಕಟಪಾಡಿ ರಿಕ್ಷಾ ಚಾಲಕ ಮಾಲಕ ಸಂಘದ ಸದಸ್ಯರಾದ ಜಯಕರ್ ಕಾರ್ಯಕ್ಕೆ ಎಲ್ಲರೂ ಮೆಚ್ಚುಗೆ ವ್ಯಕ್ತಪಡಿಸಿದ್ದಾರೆ. ಪ್ರತಿ ವರ್ಷ ವಿಭಿನ್ನ ರೀತಿಯಲ್ಲಿ ತನ್ನ ಆಟೋವನ್ನ ಸಿಂಗರಿಸಿ ದೀಪಾವಳಿ ಸಂಭ್ರಮಿಸುವ ಜೊತೆಗೆ ಜಾಗೃತಿ ಕೆಲಸ ಮಾಡುವ ಜಯಕರ್ ಕುಂದರ್ ಉತ್ತಮ ಕಲಾವಿದ ಮತ್ತು ಜನಸೇವಕರಾಗಿದ್ದಾರೆ. ನಾನು ಜಯಕರ್ ಕುಂದರ್ ಕಟ್ಪಾಡಿ ಆಟೋ ರಿಕ್ಷಾ ಚಾಲಕ ಮುಕ್ಕೊಂಜಿ ಸಂಗಮ ಕಲಾವಿದ ಸದಸ್ಯ. ಫ್ರೆಂಡ್ಸ್, ದಾದ ಬಣ್ಣಗ ಪ್ರತಿ ವರ್ಷಲ ಒಂಜಿ ದೀಪಾವಳಿಗೆ ಒಂಜಿ ಎನ್ನ ರಿಕ್ಷಾಗೆ ಅಲಂಕಾರ ಮಲ್ಪೆ ಅಂಚಿನ ಒಂದು 7ನೇ ವರ್ಷ. ಈ ಸರ್ತಿ ಕೊರೋನಾದ ಸಂದೇಶ ಒಂಜಿ ಸಾರಿಗೋಸ್ಕರ ಎನ್ನ ಗಾಡಿನ ಒಂಜಿ ಮೋನದ ರೂಪ ಕೊರ್ದು ಐಕೊಂಜಿ ಮಾಸ್ಕ್ ಪಾಡ್ದು ಮಾಸ್ಕ್ದ ಒಂಜಿ ಸಂದೇಶ ದಾಯ ಬಣ್ಣಗ ಪ್ರತಿಯೊರಿಲ ಒಂಜಿ ಮಾಸ್ಕ್ನ ಪಾಡು ನೋಡು. ಫಂಕ್ಷನ್ ಆವಡು ಏನೆಲ್ಲ ಇತ್ತು ನಮ್ಮೊಂಜಿ ಮಾಸ್ಕ್ ದಯಪನ್ನಾಗ ಬರ್ಪಿನಂಚಿನ ಒವ್ವೇ ರೀತಿದ ರೋಗ ರುಜಿನ ಒಂಜಿ ಮಾಸ್ಕ್ ಒಂಜಿ ತಡೆ ಒಂದೊಂದು ಪನೊಲಿ. ಅದಕ್ಕೋಸ್ಕರ ಮಾಸ್ಕ್ ಒಂಜಿ ಕಡ್ಡಾಯವಾದ ಪಾಡ್ಲೆ ಮಾಸ್ಕ್ ಒಂಜಿ ನಂಗೆ ಮಸ್ತ್ ಬೆನಿಫಿಟ್ ಉಂಡು ಪನ್ನೊಂದು ಒಂದು ಸಂದೇಶ. ದಯಪನ್ನಾಗ ಈ ಪ್ರಾಯದಾಗಲು ಅಗಲು ಮುಗ್ಲು ಪ್ರತಿಯೊರಿಲ್ಲ ಒಂಜಿ ಮಾಸ್ಕ್ ಪಾಡ್ನಂದಾಂಡ ನಮ್ಮ ಒಂಜಿ ರೋಗದ ವಿರುದ್ಧ ಹೋರಾಡೋಲಿ ಒಂಜಿ ಎಲ್ಲೇ ಸಂದೇಶ ಆತೆ. ಬೊಕ್ಕೆ ನೆಟ್ ಜನಕ್ಕುಲೆಗ್ ಒಂದೇ ಒಂದು ಸಂದೇಶ ದಾದ ಪನ್ನಾಗ ಪ್ರತಿಯೊರಿಲ್ಲ ಒಂಜಿ ಮಾಸ್ಕ್ನ ಪಾಡೊನ್ಲೆ. ದೇಪಣ್ಣಗ ನಮ್ಮ ಫಂಕ್ಷನ್ ಪ್ರತಿಯೊಂದು ಫಂಕ್ಷನ್ಲ ಆವೊಡು ಆಪಿನ ಒಟ್ಟುಡು ನಮ್ಮ ಪ್ರತಿಯೊರಿಲ್ಲ ಮಾಸ್ಕ್ನ ಒಂಜಿ ಪಾಡೊಂದು ಒಂಜಿ ನಿಯಮ ಒಂಜಿ ಪಾಲನೆ ಮಲ್ತಿನಂದಾಂಡ ನಂಕ್ಲ ಐಕ್ that ಬರ್ಪಿನ ತನ್ನ ತೊಂದರೆ ತನ್ನ ಮಾಸ್ಕ್ ದೂರ ಆಪುಂಡು. ಅಂಚನೆ ಸರ್ ಯಾನೊಂಜಿ ಪ್ರತಿಯೊರಿಗ್ಲ ಇಪ್ಪಂದಿನಗಳಿಗೆ ಯಾನೊಂಜಿ ಮಾಸ್ಕ್ನ ಕೊರೊಂದಿಲ್ಲ, ಸಂದೇಶನ ಕೊರೊಂದಿಲ್ಲ, ಪ್ರತಿಯೊರಿಲ್ಲ ಮಾಸ್ಕ್ನ ಒಂಜಿ ಪಾಡೊನ್ಲೆ ಯೂಸ್ ಮನ್ಪುಲೆ ಪಂದ್.